ನಮಸ್ತೆ, ಕರಳ ಕಿಚನ್ ಆ್ಯಂಡ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಿರ್ಲ ಸ್ವಾಗತ. ಬ್ಯಾಕ್ಗ್ರೌಂಡ್ ತುನ ಗೊತ್ತಾವು, ಯಾನ್ ದೂರ ಬೈದೆ ಬಂಡ ಅಮ್ಮನಿಲ್ಲ ಇದೆ ದಯ ಬಂಡ ಎನ್ನ ದೊಡ್ಡನ ಕಾರ್ಯ ಎಲ್ಲೆ ಅಂಚ ಇಡೆಗ್ ಬೈದ ಇನ್ನು ಬಯ್ಯ ಬತ್ತಿನ ಹತ್ರ ಯಾನ್ಲ ಬಾಲೆಲ್ಲ ಬೈದ ಮೇರ್ ಬರ್ಪುಚೇರು ಅಂಚ ಅದು ಎಂಕ್ ಪಿದರ್ಣಗ ವ್ಲಾಗ್ ಮಲ್ಪರ ಆಯ್ಜಿ ಅಂಚ ಇತ್ತೆ ಮಲ್ತೀನಿ. ಅಮ್ಮ ಅಂಗಡಿ ಬೋತೇರು ಮಶ್ರೂಮ್ಲ ಪದಿಂಗಿಲ ಕಜಿ ಮಲ್ದಿತ್ತೇರು ಆಂಡ ಅವು ಒಂತೆಪ್ಪುನು ಅಂಚ ಬಯ್ಯಾಗ ದಲ ಮೂಲು ತರಕಾರಿ ತಿನ್ನೆರೆ ಇಜ್ಜತೆ. ಪಪ್ಪಾಗ ಪಪ್ಪನ ಅಮ್ಮ ತೀರ್ತೀನಿ ಅಂಚ ಅದು ತಿನ್ನೆರೆ ಇಜ್ಜತೆ ಅದಕ್ಕೋಸ್ಕರ ತರಕಾರಿ ಅಂಗಡಿ ಪೋತೇರಮ್ಮ. ಎನ್ನ ಮಗೆ ಮೂಲೆಗು ಬಂದುಲ್ಲೆ ಗಹಾನ್ ಎನ್ನ ಅಕ್ಕ ಎಲ್ಲೇ ಬರ್ಪಲ್ ಮೆಗ್ದಿನಿ ಬರ್ಪೆ ಬಂಡಲ್ ತೋಜ್ಜಲ್ ಎಕ್ಕಡ್ ಬರ್ಪೆ ಬಂತಲ್ಲ ನಲ್ಲ ಬೈಜಲ್ ಅಂಚ ಇನಿ ಈನಾಡು ಪೂರ ತೋಜ್ಪಾವೆ ಇಜನೆ ಇನ್ನಿತ ವ್ಲಾಗನ್ನು ಎಲ್ಲೆಗ್ ಕಂಟಿನ್ಯೂ ಮಲ್ಪುವೆ. ಅಂಗಡಿ ಪೋತಿನ ಮೇಡಮ್ ಬತ್ತೇರು. ಒಂಜಿ ಕೋರಿಡ್ ಒಂಜಿ ಪಾತೆರ ಇಜ್ಜಿ ಮಾರೆ, ಏನಾಗ್ತಾರೆ? ಬೀನ್ಸ್. ಬೀನ್ಸ್ ಆತು ಚೂರು ಯಾವ ಮಾರೆ ಏಪ ಎಲ್ಲೆಗ ಈ ಚೂರು ಯಾವ ಚೆಕ್ ಏತ್? ಆತೆಕ್ ನಲ್ಪ ರೂಪಾಯಿ. ಮುಲ್ಪ ಕಾಸ್ಟ್ಲಿ ಮಾರೆ. ಈತೆಕ್ ನಲ್ಪ ರೂಪಾಯಿ ಗುರಿ. ಬೇತೆ ಜಾಣದಲ್ಲ ಅಮ್ಮ. ಟೊಮೆಟೊಲ ಇಂದುಲ ಕಂತೇರು ಬೀನ್ಸ್ಲ ನನ್ನ ಮೂಲು ಮಲ್ಪೋಡು ಬೀನ್ಸ್ ಮಲ್ಪ ಬೀನ್ಸ್ ಮೂರುಡೆ ಬೀನ್ಸ್ ಅಪ್ಪ ಮೂರ್ಗ ಒಂಜಿ ಫನ್ ಕ್ಲಿಪ್ಸ್ ಕ್ಯಾಪ್ಚರ್ ಮಲ್ತೆ ಹೋಯ್ತ ರಾಣಿ ಅಂದ ಹಬ್ಬಕ್ಕನ ಏನ ಅಂದ್ ವಾರಾಣಿ ನೀರು ಒಯ್ಬರೆ ಏತ್ ಮಸ್ಕ ಬಾಡುವ ಮಾರಾಯಿ ತಿರುಗ್ಲಿ ಆ ನೀರು ಒಯ್ತು ಕೊರುಡಿಗೆ ಅಂಚ ಪೊಪ್ಪಿನಿ ಪೊಯ್ ನೀರು ಒಯ್ತು ಕೊರ್ಕ ಅಕ್ಲೆಗ್ ಆಪುಜಿ ನೀರು ಒಯ್ಪರೆ ಹೈಸ್ ಅಂಚಾದ್ ಯಾನ್ ಒಯ್ತು ಕೊರುಡಿಗೆ ನೀರು ಕೊರ್ಕ ವಾಚ್ ಇಜ್ಜಿ ಬತ್ತಿಲ್ಲ ಕನೆ ಕೈಟೆ ಬಾಡೊಂದೆ ಅಲ್ಲ ಜಲ್ದಿ ಚಿಕ್ಕ ಮುಲ್ಲೇರು ಇಜ್ಜಿ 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 ಡೋಂಗಿ ಒಲೆ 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 ಇರೇ ನಾಚಿಕೆ ಬಿಡ ಇರೇ ನಾಚಿಕೆ ಬಿಡ. ನಾ ಪಪ್ಪನ ಏತ್ ನಿಮಗೆ ಮಾಮಿ ಆಂಟಿ ಏತ್ ನಿಮಗೆ ಪಪ್ಪನ ಪಪ್ಪನ ರಡ್ನೆ. ರಡ್ನೆ ಮಿಗ್ದಿ ಪಪ್ಪನ ನಾನು ವೀಡಿದಪ್ಪ ಆರ ಅವ್ಳು ಕುಂತೊಂದೇರು ಬಲೆ ಮಾರ್ಯಾರ ಎಂಚಿನ ನಾಚಿಗೆ ಹಾ ಬಲೆ ತುಲೆ ಯಾನ್ ವೀಡಿದಪ್ಪ ಆರಾಲೆ ಅವಳು ಇಡ್ಡೆಟ್ಟುಕೊಂಡು ಆ ಮಲ್ಲೆ ಅಪ್ಪಡೆ ಸೀದಾ ಪೋಪೆ ಯಾನ್ ಒಯ್ಪುಚಿ ನೀರು ಆಂಟಿ ಆಂಟಿ ಆಹಾ ಕೇನುಜಿ ಮಾರೆ ನಿನ್ನ ಅಪ್ಪಿಗೆ ಬಲೆ ಮಾರೆ ನಮೆ ನಾಲ್ಕು ಕೊಡಪನ ಐದು ಕೊಡಪನ ದೆಪ್ಪೆ ಬಂಡತ್ತ ಓಂಡು ಜೀತೋ ಓಲು ಅಲ್ಲ ಪಿರಾಣೆ ಪೋಯಿನ ಯಾರು ಸಿ ಇಂದ ಮುಲ್ಲೊಂಜಿ ವೆದರ್ ಲಾಯ್ಕೊಂಡು ಗೊತ್ತುಂಡ ಓ ಮೆಲ್ಲ ನಾಯಿ ಓ ಓ ಹಾ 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 ಓ ಅಂದ ಎಡ್ಡೆ ಅಣ್ಣವೆ ಇಂಚಿನ ಪಾಯಿಂಟ್ ಪೂರ ಹಿಂಗೆ ಬೋಡು ಜೀತೋ ನೀ ಮೂಲೊಂಜಿ ತೂಲೆ ಮೂಲೊಂಜಿ ತೂಲೆ ಹಾ ಎಂಜ ಮಾರ ಇಂಚಲ ಒಂಜಿ ಬೋಡ ಹಾ ನಾಟಕಯ್ಯ ಓಡ ಹುಟ್ಟಿದವಳು ಬತ್ತಲ್ ಓಡ ಹುಟ್ಟಿದವಳು ದಾಂದೆ ಲೇಟ್ ಹಾಯ್ ಚಿಂಜು ಹಾಯ್ ಚಿಂಚು ಹಾಯ್ ಚಪ್ಪಲ್ ದೆಪ್ಪುಗನೆ ಚಪ್ಪ ಬೊಚ್ಚ ದೆಪ್ಪುನಾ ಹಾ ಅಮ್ಮ ಒಲ್ಲೇರು ಓ ಹಾ ಚಪ್ಪಲ್ ಪೋಡಾ. ಯಾಂದ ತಿನಾಬುಜಿ ಮಿನಿಕ್? ಹಾ, ಯಾಂದ ತಿನಾಬುಜಿ? ಏ ಚಿಂಚು, ಯಾಂದ ತಿನಾಬುಜಿ ನಿಕ್? ಅಪ್ಪ ಕೊಂದತ್ತನೆ, ಅಪ್ಪ ಕೊಂದತ್ತನೆ. ಏಕಂದಿನಬ್ಬ ಇಲ್ಲ ಮಮ್ಮಿ. ಇನ್ನಿತ ದಿನ ನಾನು ಜಾಸ್ತಿ ಕ್ಯಾಪ್ಚರ್ ಮಲ್ಪರ ಆಯ್ಜಿ, ಒಂತೆ ಮಲ್ತೀನಿ. ಬೈಯಾಗ ಬೇಲಿರ್ತ ಮೆಗ್ಗಿ ಬತ್ತೆ. ಜೋಕ್ಲೆಗ್ ಆಯ್ಪಂಡ ಮಸ್ತ್ ಇಷ್ಟ. ಅಂಚಾದ್ ಗೊಬ್ಬೊಂದಿತ್ತ ಆಯ್ನ ಆಯ್ನೊಟ್ಟಿಗೆ. ನಾನು ಒಣಸ್ ಮಲ್ಪುನು. ಮಶ್ರೂಮ್ ಮುಲ್ಲ ಪದಿಂಗಿಲ ಕಜ್ಜಿ ಬಿತ್ತಂಡು ಬೊಕೊಂತೆ ಬೀನ್ಸ್ ಕರಿ ಮಲ್ತೆ. ಇಂಥ ಬ್ಲಾಗ್ ನಾನು ಎಲ್ಲಿಗೆ ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಹಾಯ್ ಮಾತೆಗ್ ನಮಸ್ಕಾರ. ಇನಿ ಅಜ್ಜಿನ ಕಾರ್ಯ ಉಂಡು. ಒಂಚದು ಇನಿ ದೇವಸ್ಥಾನ ಇತ್ತೆ ಕಾಂಡೆದ ಫಂಕ್ಷನ್ ದೇವಸ್ಥಾನ ಮಲ್ಪುನು. ಅಂಚಾದ್ ಮಾತೆರ್ಲ ಪಿದಾಡ್ದ. ಮಾತೆರ್ಲ ಅಕ್ಲಕ್ಲ ಇಲ್ಲ ಪಿದಾಡೊಂದು ಉಲ್ಲೇರು. ನಲ್ಲ ರೆಡಿ ಆತಿಜೆರ್. ಇತ್ತೆ ಮಧ್ಯಾಹ್ನದ ಭಟ್ನಕ್ಲ ಅಡಿಗೆ ದೇವಸ್ಥಾನ ಮಲ್ಪುನಂತೆ. ಅಂಚ ನೂತೈಜ್ ಅಂತ ಅಟೆಂಡ್ ಮಲ್ದೇರು. ಫ್ಯಾಮಿಲಿ ಬೊಕ್ಕ ಅಂತೆ ನೆರೆಕರೆ ಆತೆ. ಕೆಲವರು ರೆಡಿ ಆತೇರು, ಕೆಲವರು ರೆಡಿ ಆವೊಂದುಲ್ಲೇರು. ಬೈಯಾಗ ಇಲ್ಲಲೆ ಅಡಿಗೆ, ಇಲ್ಲಲೆ ಅಡಿಗೆ ಪ್ರಿಪೇರ್ ಮಲ್ಪಾರೆ. ಬೈಯಾಗ 300 ಜನ ಅಟೆಂಡ್ ಮಲ್ತಿದ್ರು. 300 ಜನ ಅಟ್ಟಿ ಅಟಿಲ್ ಇಲ್ಲಲೆ ಮಲ್ಪಾರೆ. ನನ ಯಾನ್ ಪೂರ ಬೈದೇರು. ಕಸಿನ್ಸ್ ನ ಜೋಕುಲು ಪೂರ ಉಲ್ಲೇರು. ನನ ಯಾನ್ ಇಕ್ಲೆಗ್ ದೇವಸ್ಥಾನ ಪೋತಿಕ್ವೆ. ಆಂಟಿ ಚಿಕ್ಕಪ್ಪನಗಳು ಬತ್ತಿತ್ತೇರು. ಅಂಚಾದ್ ಬೊಕ ಮುಲ್ಪ ಅಮ್ಮನ ಮಾಮಿನ ಆಂಟಿನ ಒಟ್ಟಿಗೆ ಸೇರ್ದ್ ಫೋಟೋ ಗೆತ್ತೇನೆ. ಮುಲ್ಪ ಯಾನ್ ಮಾತೆರ್ನಲ ಪರ್ಮಿಷನ್ ಗೆತೊಂದು ಈ ವಿಡಿಯೋ ಮಲ್ಪುನು. ನಿಕುಲು ಬ್ಯಾಡ್ ಕಮೆಂಟ್ ಮಲ್ಪೊಡ್ಚಿ. ಎನ್ನ ದೊಡ್ಡ ಮಸ್ತ್ ವರ್ಷದಿಂಚ ಕೋಡಿಡ್ ಇತ್ತೆರ್. ಅರೆನ ಮಲ್ಲ ಮಗಲ್ ಪಂಡ ಎನ್ನ ಮಾಮಿ ಮಸ್ತ್ ಎಡ್ಡೆಡ್ ತೂತೆರ್. ಅಕಲ್ನ ಪೂರ ಪರ್ಮಿಷನ್ ಗೆತೊಂದು ಯಾನ್ ಈ ವಿಡಿಯೋ ಮಲ್ಪುನು. ಅಂಚಾದ್ ದೇವಸ್ಥಾನಗ್ ರೀಚ್ ಆಯ. ದೇವಸ್ಥಾನಡ್ ಕಾರ್ಯ ಮಲ್ಪುನ ಉದ್ದೇಶ ಪಂಡ ಕೆಲವರು ಇಲ್ಲಲ್ ಮಲ್ತರೆ ಉನ್ಪುಜೆರ್ ಅಂದ್. ಭಟ್ರನಕ್ಲ ಅಡಿಗೆ ಮಾತೆಲ್ಲ ಉನ್ಪೆರ್ ಪಂದ್ ದೇವಸ್ಥಾನಡ್ ಮಲ್ತೀನಿ. ದೇವಸ್ಥಾನ ಎಂಕ್ಲ ಗ್ರಾಮದ ದೇವಸ್ಥಾನ, ಅವ್ಲೇ ಮಲ್ತೀನಿ. ವಿಷ್ಣುಮೂರ್ತಿ ದೇವರು ಉಪ್ಪುನವ್ಲು. ಅಂಚಾದ್ ದೇವರಿಗೆ ಒಂಜಿ ರಡ್ಡ್ ಸುತ್ತು ಬತ್ತುದು ಬೊಕ್ಕ ಆಪಿನಕುಲು ಮಾತ್ರ ದೇವಸ್ಥಾನದ ಉಲಾಯಿ ಬತ್ತುದು ತೀರ್ಥ ಪೂರ ಗೆತೊಂಡ. ಕೆಲವು ಕ್ಲಿಪ್ಸ್ ಮಾತ್ರ ಉಪ್ಪುನು. ಏತ್ ಬೋಡಾತೆ ಪೂರಲ ದೆಪ್ಪರೆ ಆಪುಜಿ, ಅವು ಸರಿಲ್ಲತ್ತು. ಐಕೋಸ್ಕರ ಯಾನ್ ಮೇನ್ ಮೇನ್ ಕ್ಲಿಪ್ಸ್ ಎಂಚ ಉಂಡು ಐನ್ ಮಾತ್ರ ಪಾಡ್ದಿನಿ. ದೊಡ್ಡಾಗ್ ಕೈ ಪೂರ ಮುಗಿದು ಅರೆಗ್ ಒಣಸ್ ಪೂರ ಕುರ್ದು ನನ ಮುಲ್ಪ ಒಣಸದ ವ್ಯವಸ್ಥೆನ್ ಮಲ್ತೊಂತೆರ್. ಮುಲ್ಪ ಪತ್ತೊಂಜಿ ಬಗೆತ ಸ್ವೀಟ್ಸ್ ಇತ್ತಂಡ. ಮಾತೆರ್ಲ ಎಂಕ್ಲ ಮಲ್ಲ ಫ್ಯಾಮಿಲಿ ಜಾತ್ರ ಮಾತೆರ್ಲ ಸ್ವೀಟ್ಸ್ ಮಲ್ತಿತ್ತೆರ್. ಫಸ್ಟಿಗೆ ಪೂರ ದೊಡ್ಡ ಪೂರ ದೀದಾದ್ ಜೋಕ್ಲೆಗ್ ಒಣಸ್ ಕೊರಿಯೆರ್ ಮಾತೆರ್ಲ. ಎನ್ನ ಮಗೆಲ ಮೂಲೆಕುಲು ಒಂದೇ ಬತ್ತಿನ ಅಕ್ಲ್ನ ಒಣಸಾದ್ ಎನ್ನಲ ಒಣಸಾದ್ ಬೊಕ್ಕ ಬಾಕಿದಕ್ಲೆಗ್ ಎಂಕುಲು ಬಲಸಿಯ. ಒಣಸಾಯ್ಲಕನೆ ಮಾತೆರ್ಲ ಪೋಯೆರ್. ಇಲ್ಲದಕ್ಲು ಮಾತ್ರ ಒರಿದೀತ. ದಾಯೆ ದೇವಸ್ಥಾನ ಕ್ಲೀನ್ ಮಲ್ತ್ ಕೊರೊಡು. ದೇವಸ್ಥಾನಗ್ ನಮಕ್ ಜಾಗ್ ಮಲ್ತ್ ಕೊರ್ತೆರ್ ಒಂಜಿ ಕಾರ್ಯ ಮಲ್ಪರೆ. ಐಕೋಸ್ಕರ ನಮ ದೇವಸ್ಥಾನ ಒಂಜಿ ಕ್ಲೀನ್ ಮಲ್ತ್ ಕೊರೊಡು. ಆನಿ ಬಯ್ಯಗ್ ರಂಗ ಪೂಜೆಲ್ ಇತ್ತಂಡ್ ದೇವಸ್ಥಾನಡ್. ಅಂಚಾದ್ ಪೂರ ಕ್ಲೀನ್ ಮಲ್ತುದು ಎಂಕುಲು ಅಲ್ಪರ್ದ್ ಇಲ್ಲಗ್ ಬತ್ತುದು ಇಲ್ಲಗ್ ಬೇಲೆ ಸುರು ಮಲ್ಪೊಡು ಬಯ್ಯದ. ಅದು ಒಣಸ್ ಪೂರ ಇತ್ತೆ ಬಾಜನ್ ದಿಕ್ಕೊಂದುಲ್ಲ. ಪೂರ ದೇವಸ್ಥಾನನಾಗ ಮತ್ತೆ ಕ್ಲೀನ್ ಮಲ್ತದೆ ಪೋಡಾಪುಂಡು. ಅಂಚಾದ್ ಬೊಕ್ಕ ಪೋದು ಇಲ್ಲಲ್ ಬೇಲೆಂಡು ಸುಮಾರು ಆಲ್ರೆಡಿ ದಿಕ್ಕೊಂದು ಉಲ್ಲೇರು. ಅರ್ಧ ಬಸ್ ಕ್ಲೀನ್ ಆಂಡ್ ನನ್ನ ಬಾಜನ ಒಂಜಿ ದಿಕ್ಕಂಡ ಆಂಡ್ ಬೇಲೆಂಡು ಪೋಲೆಮ್ಮೆ. ದಾದನ ಮುಕ್ಕಾಲ್ ದೀಪಾವಳಿ ಇತ್ತೆ ಯೂಟ್ಯೂಬ್. ಖಾಲಿ ಕಲಿಂಗಿ ಹಾಕೊಂಡು ಕುಲ್ಲುಲೆ ಅವನಿಗೆ ಬೇರೆ ಬುಡ್ಚಿ. ಅದ ಜಿತೋ, ಅದ ಜಿತೋ. ಇಲ್ಲಾಗ ಬತ್ತಿಲಕನೆ ಮೀನು ರೆಡಿ ಇತ್ತನ. ಅಂಚ ಒಂತೈದು ಜನ ಮೀನು ಮಲ್ದ ಒಂತೇರು. ಬಾಕಿದ ಬೇಲೆ ಆವಡತೆ. ಮುಲ್ಪ ಟೊಮೆಟೊ, ಕಾಯಿ ಮುಂಚೆ, ನೀರುಳ್ಳಿ ಪೂರ ಮೂರೋಡು, ಸಾರಾವಡು, ಕೆಲವರು ತಾರೆ ಪೇರೆ ಇತ್ತೇರು. ಮಾತೆರ್ಲ ಒಟ್ಟಿಗೆ ಸೇರ್ದು ಬೇಲೆ ಮಲ್ತಂಡ ಒಂಜಿ ಅವಳು ಬೇಲೆ ಫಾಸ್ಟ್ ಆಪುಂಡು. ಐಕೋಸ್ಕರ ಮಾತೆರ್ಲ ಒಟ್ಟಿಗೆ ಸೇರ್ದು ಮುಲ್ಪ ಬೇಲೆ ಮಲ್ತೊಂತ. ಒಂತೆ ಜವನಿಯರು ಕೋರಿಲ ಲುಂಬೊಂದಿತ್ತೇರು. ಬಯ್ಯದ ಮೂಮೆಂಟ್ನ ಕ್ಯಾಪ್ಚರ್ ಮಲ್ಪುನ ಸರಿ ಅತ್ತು. ಅಂಚಾದ್ ಯಾನ್ ಏತ್ ಬೋಡು ಆತೆ ಮುಲ್ಪ ಪ್ರಿಪ್ರೇಷನ್ ಆಪಿನ ಮಾತ್ರ ಯಾನ್ ಮುಲ್ಪ ಪಾಡ್ದೆ. ಬೇತೆ ಯಾನ್ ದಾಲ ಪಾಡ್ದಿಜಿ. ಮುಲ್ಪ ಸಾರ್ಲ ರೆಡಿ ಆಂಡ್, ಪೂರ ಕಡೆದು ಪೂರ ರೆಡಿ ಆಂಡ್. ನನ ದೊಡ್ಡನೊಂಜಿ ಉಲೈಲೆಪ್ಪುನ ಕಾರ್ಯಕ್ರಮ ಮಲ್ತುದು ಒಣಸ್ ಮಲ್ಪುನು. ಒಣಸ್ಗ್ ಮೀನ್ದ ಗಸಿ, ಕೋರ್ದ ಸುಕ್ಕ, ಸಾರು, ಉಪ್ಪಡ್ ಬೊಕ್ಕ ನುಪ್ಪು ಈತೆ. ಇನ್ನಿತ ಬ್ಲಾಗ್ನ ಎಂಡ್ ಮಲ್ತೊಂದುಲ್ಲೆ. ಪ್ಲೀಸ್ ಬ್ಯಾಡ್ ಕಮೆಂಟ್ ಒಂಜಿ ಮಲ್ಪೊಡ್ಚಿ, ದಯ ಮಲ್ತುದು. ಬಾಯ್.